ನಮಸ್ಕಾರ. ಇದು ನಾವು ಒಂದು ಕುಕ್ಕು ಕೊಯ್ಯರ ಬಂದಿಲ್ಲ ದಾದಾ ಕುಕ್ಕು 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 ಕೊಡೆ ಕುಕ್ಕುದ ಡ್ಯಾನ್ಸ್ ಕುಕ್ಕು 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 ಹಾ ಕುಡ್ಲಾಡ ಅಚ್ಚಡ ಕುಕ್ಕು ಬನ್ಪೆ ಇಂಗ್ಲಿಷ್ ಮ್ಯಾಂಗೋ ಹಾ ಬೊಕ್ಕ ಕನ್ನಡದ ಮಾವಿನ ಹಣ್ಣು ಬನ್ಪೆ ಬೇತೆ ಅಂಚಿತ್ ನಾ ಕುಕ್ಕುದ ಮಾತು ಇದು ಲೋಕ ಕುಕ್ಕು ಹಾ ಅಂಜೇನಂತ ಸಂದರ್ಭ ನಮ್ಮ ಇತ್ತ ಒಂಜಿ ವಿದಾರ್ದ ಕುಕ್ಕು ಕೊಯ್ಯರ ವಿದಾರ್ದ ಆಯ್ತಾ ಏರ್ನ ಕುಕ್ಕು ಅಂಚೆ ಬಿದಾಡ್ದ ಸಂದರ್ಭ ಮಾಡಿ 4 ಜನ ಒಂಜಿ ಜೊತೆ ಅದು ಒಗ್ಗಟ್ಟಿನಲ್ಲಿ ಬಲವಿದೆ ಬಂದದ ಒಗ್ಗಟ್ಟಿನಲ್ಲಿ ಬಲವಿದೆ ಬಂದ ಪಾತ್ರ ದುಂಬುದಿ ಒಂದು ಬನ್ನಿ ಅಂಚೆದ ಕುಕ್ಕು ಏರ್ ಬಿದ್ದಾದ ಕುಕ್ಕು ಏರ್ ನನಗೆ ಗೊತ್ತಾವ ಪೋಯ್ ಬಕ ತೂಕ ನಮ್ಮ ಏರ್ನ ಕುಕ್ಕು ಎಸ್ ಕಟ್ ಮಾಡ್ತದ ಲೇ ಮಂತ್ಲಿ ಒಂದು 10 ನಿಮಿಷ ಫೋನ್ ಇಲ್ಲ ಫೋನ್ ಲಕ್ಕ ಯಾನ್ ಬೋಡಿ ಯಾನ್ ವೀಡಿಯೋದ ನೀನು ಅಂಚೆ ಆಯ್ತಾ ಬನ್ನಿ ಅಂಚೆ ಕುಕ್ಕು ಯಾರಿಗೆ ಬಂದಿಲ್ಲ ಬಾರ್ಲಾಗಿದ ಕುಕ್ಕು ತೂಲೆ ನಿಂಗ್ಲೆ ಅವ್ರು ತೂವಲಿ ಅವಳು ಮಾರಾಟ ಬಾರಿ ಪಂದು ಬುಲೇದದು ಬಾರಿ ಮಂಜಾಲ್ ಮಂಜಾಲ್ ಅಂಚಿತ್ ಒಂಜಿ ತೋಜೊಂದುಂಡು ನಿಂಗ್ಲೆ ಅಪ್ರೂವಲ್ ತಿಕ್ಕಿದ್ನ ಅದ ಅಪ್ರೂವಲ್ ಕೋಡೆ ತಿಕ್ಕಿದ್ನು ಬಯ್ಯಾಗ ಬಲೆ ಕುಕ್ಕು ಕೊಯ್ಲೆ ಪರ್ನೊಂದುಂಡು ಬುಡ್ದು ಹಾಳ ಒಂದುಂಡು ಅಂಚೆ ನೆಂಗ್ಲಿತ್ತ ಫೋನ್ದಿಲ್ಲ ಎತ್ತಿಯ ಸಾಧಾರಣ ಕೈತಲ ಆಯ ಎಷ್ಟು ಕಿಲೋಮೀಟರ್ ಇತ್ತು ನಮ್ಮ ಅಲ್ಪರ್ದು ಸಾಧಾರಣ 500 ಮೀಟರ್ ಮೀಟರ್ ಏನು 500 ಕಿಲೋಮೀಟರ್ ಬಂದ್ರೆ 0.5 ಕಿಲೋಮೀಟರ್ ಕೆಲವಿ ಪೋ ಕಲ್ಲಿಗನ ಓ ಮನ ಕೈ ಲಾಗಿಡು ಕುಕ್ಕು ಬಲ ಮಾಡು ಎಂತ ಆಗಿಲ್ಲ ಬೇ ಕಂಪೌಂಡ್ ಲಾಗಿಂದಿರ್ಲಿ ಕಲ್ವಿ ಏನ ಇಲ್ಲದ ಬಿಡ್ತಲ್ಲ ಪೋಂದುಲ್ಲ ಕಂಡಿ ಅಂತ ಪೋಂದುಲ್ಲ ಯಾವುದು ಅಲ್ಲ ಪೆರ್ಮಾನಿ ಮೇ ಉಪ್ಪು ಮೆಲ್ಲ ಮೆಲ್ಲ ನಿಂತಿನವೇ ಅದಕ್ಕೇನು ಕುಕ್ಕು ಆಗ್ಲಿಡ ಕುಕ್ಕು ಕುಕ್ಕು ಬಾನ್ ಬರ್ಪೇ ಕುಕ್ಕು ವೈರ ವೈದ್ಯರು ಬಾನ್ ಸ್ವೀಟಕ್ಕ ಉದರ್ ನೋ ಮೆನ್ಷನ್ ಇದ್ದ ಎದುರು ಪೋಡಿಗೆ ತೂದಿ ಕಲ್ಲಿ ಹಿಡಿಯೋದು ಇದು ಹೋಯ ಅಲ್ಲ ಮರ ನೀರು ಜಾಪು ಭಗವಲ್ ಬ ಜಾಪೋಡ್ ನೀರು ಒಲೋ ಜಾಪು ಏನೇ ಮತ್ತೆ ಅವಳು ಉಂಟಾಯಿರ ಮೋಸ್ಟ್ಲಿ ಉಂಟಾದ್ ಕೇಳೋದಿಲ್ಲ ರೀ ಎಲ್ಲಿಗೆ ತಗೊಂಡು ಹೋಗ್ತಿದ್ಯಾ ಅದು ಏ ಎಂತ ಬೈದ್ರಾ ಏನೇಗೆ ಮೇನ ಬರದಲೆ ಇಡೇ ಉಪ್ಪುಂಡು ಕುಕ್ಕತ್ತು ಬಕ್ಕ ಕುಪ್ಪು ಬೇತೆ ಬೋಲ ಓಲ ಅದನ್ನ ಕಂತೆ ಇದು ಕುಕ್ಕು ತೆಗಿಲಿಗ ಹೇಗೆ ಕುಕ್ಕು ಸಿಗ್ಬೋದಾ ಅಥವಾ ಹತ್ತಿ ಅದೇಟಾಗ್ತದ ನಮಗೆ ಎಂತದ ಕಲ್ಲಿಗೆ ದಾರ ಅರುಂದಿ ಯಾರನ್ನ ಕೈ ಟುಪ್ಪುಲ ಕೊಲ್ಲೇರ ನಮ್ಮ ಕುಕ್ಕು ಕೊಯ್ಯ ಕೊಂದುಲ್ಲೇರೆ ಕಲ್ಲಿ ಕೊರಿಯ ಕೊಯ್ಲೆ ಎಂದು ಇನ್ನೇ ಕೊರಿಯ ಇನ್ನೇ ಕೊರಿಯ ಕಲ್ಲಿ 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 ಬಣ್ಣದಾದ ಗೊತ್ತುಂಡು ಅಪ್ಪ ನೈಟ್ ಬಗ್ಗೆ ಬಂದ ಹೌದು ದಾದ ಬಣ್ಣ ಒಂದು ದೋಂಟು ಉಂಟು ಆ ದೋಂಟಿಗೆ ಒಂದು ನೆಟ್ಟು ಕಟ್ಟು ಗೊತ್ತಾನೆ ಕೊಯ್ನಾಗ ಆ ನೆಟ್ಟದಲ್ಲ ಇವತ್ತು ಕುಕ್ಕುಬೋದು ಆಯ್ಕು ಅಲ್ಲಿ ಬಂತು ಆಯ್ತು ಪಂಚೆಂಚು ಪುದರೆಂಚೆ ಬರ್ತೀನಿ ಬನ್ ಅವು ಮಾತೆ ಬರ್ತೀನಿ ಬಗೆ ಕಲ್ಲಿದಾದ ಗೊತ್ತು ಕಲ್ಲಿದಾದ ಗೊತ್ತು ಇದ್ದಿದ್ದು ಯಾವ ಬಾಡ್ ನೀಡಿ ಹಿಂದೆಂತದ ಇದು ಕಸರತ್ತು ಸೈಕಲ್ ಬ್ಯಾಲೆನ್ಸ್ ಬ್ಯಾಲೆನ್ಸ್ ಸರಿ ಇದು ತಿಕ್ಕಣೆ ಒಂಜನಲ್ಲ ಜಾಸ್ತಿ ಮಾರ ಮಾಲಿಕ ಜಾಸ್ತಿ ಮಲ್ಲ ಪೋಯಿ ದೆಪ್ಪರೆ ಒಂಜಿ ಕುಕ್ಕುಲ ಎಂತ ಕೊಯ್ತಾ ಅಲ್ಲ ಕೊಯ್ತಾನೆ ದಾದನ್ನು ತರಿಬು ಕುಕ್ಕು ಕುಡ್ಲದ ಕುಕ್ಕು ಹಸೆಗೋಳಿದ ಕುಕ್ಕು ಬಾರ್ಲಾಕಿದ ಕುಕ್ಕು ಸ್ಪೆಷಲ್ ಕುಕ್ಕು ಅವು ಒಂದು ಬೆಲ್ಲರನ ಕುಕ್ಕುದ ಸುಣ್ಣ ಬಾ ಅಂಚೆ 10 ನಿಂಜ ಮಾರ ಕಲ್ಲಿ ಕೊಯ್ನಾಗ ಕಲ್ಲಿಗೆ ಬೂರೋಡು ತಿಕ್ಕೋಡು ಮೇಲೆ ಕಾಲುವಿನ ಆಗುತ್ತೆ ಗಾಳಿಗೆ ನೀನು ಕೂಡ ಕೆಳಗಿರ್ತಿ ಅದು ಕೂಡ ಕೆಳಗಿರ್ತದೆ ತುಕ್ಕು ಭಯಂಕರ ತಿಕ್ಕೊಂದುಂಡು ಪರಂದ ಕಾಯ
ಬುಲೆದು ಪರ್ನುದಿಗೆ ಬುಲೆದು ನಿಂದು ಮನೋಲಿ പറഞ്ഞോണ്ട് ಪರ್ನೋಡ್ ನಮ್ಮ ಜಪ್ನ ಕಾವೆ ಕೊರ್ಲೆ ಪರ್ನೋಡಿ ರಡ್ರಾಡ್ ಕೊಯ್ಯೊಂದಿಲ್ಲ ಬಾರಿ ಬಾ ಪಿಜಿನ್ പിജിൻ ചുച്ചു നിക്ക് ಮಗ ಪಿಜಿನ್ ನರಮನೆ ಎತ್ತವ ಮಾರ ഈ ചുച്ചേക്ക് ಹೆಂಗ ಚುಚ್ಚು ಅಂತ ಟಂಕಿಜ್ಜಿ ഇല്ലണ്ട എട്ടണ്ട ಊರ್ ಲತ್ತು ಎಡ್ಡನು ಅವಳು ಮಿತ್ತು ആയിജിയ ആണ്ടേ കുക്കുത പേരാണ്ടേ ഏത്താണ്ടിയാ ദേ ಅದ್ರಲ್ಲಿಲ್ಲ ಕೊಕ್ಕೋ ಬಂತು ಭಾರಿ ಉಂಟು ಅಮೂಲ್ಯವಾದ ನಮ್ಮ ದೇಶದ ಅವು ಕಾಲಕ್ಕೆ ಮಾತ್ರ ಏಪಾಗ್ಲಾಗ್ತದೆ ನಮ್ಮ ಕಾಲೇಜಲ್ಲ ಮರೆಲಾಗ ಫೋಂಡಲ್ಲ ಉಂಡು ಅರೆಗಾಲಾಗ ಫೋಂಡ ಉಂಡು ಚಳಿಗಾಲಾಗ ಫೋಂಡಲ್ಲ ಉಂಡು ಅಪರೂಪ ಕೊಂಚ ಆಪಣ ಕೊಕ್ಕು ಬೊಕ್ಕ ಬೊಕ್ಕ ಸದ್ಯ ಗಾತೆ ಯಾವ ಉಂಟಲ್ಲ ಬಗಲು ಕೇಸವ ಬಗಲು ಜಾಬು ಜತ್ತ ಬಾಹುಬಲಿ ಕುಕ್ಕುಬಲಿ ನಂದು ಕುಕ್ಕುಬಲಿಯ ಕುಡಂಜುಂಡು ಪಾತ್ರ ನಿಂಗ್ಲೆ ಗೊತ್ತಿಲ್ಲ ಅವರ್ಚಿ ರೈಟ್ देखो भाई अच्छा है बहुत अच्छा है उसको पकड़ो नहीं तो गिरता है ओके टिकना टिकना ठीक अड्ड करिएगा अल्लाह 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 रड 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 ಅಡ್ರಡ್ಡೆ ಕೊರ್ಪುನಿ ಮಾಡ ಗಾನೆ ಗೊತ್ತಿತ್ತು ಲೈಟ್ ಮಗ್ಗ ಲೈಟ್ ಬಾಡಿಗೆ ಓ ಬುಲೆದಿನಿ ಅಲ್ಲ ಅವು ತಿತ್ತದ ಅವು ಇತ್ತದ ಅಲ್ಲ ಮಿತ್ತು ಅಲ್ಲ ಮಿತ್ತು ಅವಳು ಅಲ್ಲ ಮಿತ್ತು ಹೆಣ್ಣ ಮಿತ್ತು ಸರ್ತ ಅಲ್ಲ ಅವಳು ಅಲ್ಲ ಅವಳು ಮಿತ್ತು ಸರ್ತ मैं मानसिक है रखा उन पे ಅವತ್ತಿ ಮೂವಿ इंजेक्शन करना है जान ಅವಲಿ हां ಅವಿ मैं वैक्सीन करना है जी इन्हें वैक्सीन कर दो ಕೋಡೆ ತೊಂದರೆ ಒಂಥರ ಒಂದೊಂದೇ ಇನಿ ಮೇದೆ ಸಂದೆ ಬೇಗಿಂಚಿನ ಮುಂತೋಡು ನಾನು ಸರಿ ಇಲ್ಲ ಸದ್ಯದ ಮಟ್ಟ ಕಾದು ನೋಡಿ ಎಲ್ಲ ಗೊತ್ತಾವು ನಿಕ್ಲೆ ಇತ್ತನೆ ಮಯ ಮಯ ಅಂತಂದ್ರಲೆ ಇದು ಜಾನ್ ಸರಿ ಇಲ್ಲ ಆಯ್ತಲ್ಲ ನೋಡಿ ಕಣ್ಣಮೆ ಈ ಬಾರಿ ಕಾನಿ 90 ಬಾಡಿ ಮಣ್ಣು ಹತ್ತು ಅದೇರು ಮಯ ಪಣ್ಣ ಕಣ್ಣು ವ್ಯಾಕ್ಸಿನೇಷನ್ ಸಂದಲ್ಲ ಮಯ ಆಪುನಿ ಅಂಕಾತಿ ಇರಗಾತ ನಾನು ಎಂಕಾತನು ಇಂದು ಬೋಡಿ ಬಂಜಿ ಕೊಂತ ಜದೊನ್ನಗ ತಿನ್ಪುನತ್ತು ಬಂದು ಒಕ್ಕ ಅದುಂಟ ಹರಿ ತುಂಬಾ ಗೊಂಚಲುಂಟು ಇತ್ತನೇನು ಮಾತ ಪಾಡೋನು ಮಾರಾಯ ದಾಲಾಪುಚಿ ನಮ್ಮ ಕಾಟುಕೊಕ್ಕು ಬೆಜ್ಜಾರ ವೈಜ್ಞಾತ ಇತ್ತಿನೇನು ಮಾತ ಬೆಜ್ಜಾರ ಕಾಟಿಕೊಕ್ಕು ಎಡ್ಡೆ ಗೊತ್ತುಂಡ ಕಾಟುಕೊಕ್ಕು ನಮ್ಮ ಇತ್ತಿನೇನು ಮಾತ ಪೆಜ್ಜುನಿ ನೆಟ್ ಅಂಚ ಬೆಜ್ಜಾರ ನೆಟ್ ಸ್ಟ್ಯಾಂಡರ್ಡ್ ಮೇಂಟೈನ್ ಸ್ಟ್ಯಾಂಡರ್ಡ್ ಸ್ಟ್ಯಾಂಡರ್ಡ್ ಅಡ್ಸುಡಿ ಬೈಬೂರ್ ಅಡಿ ಸ್ಟ್ಯಾಂಡರ್ಡಿಗೆ ಸ್ಟ್ಯಾಂಡರ್ಡ್ ಅಬುಲೈದು ನಾನು ಈರ್ ಎನ್ನಡದು ಮಲ್ಲತ ಮಾರ ಫ್ಯಾಡ್ ಈರ್ ಬನು ಈ 5 ವರ್ಷದ ಪರಬರ್ಲಕ ಪಾತಿರುವ ಪ್ರಾಯಡ್ ಬಕ್ಕ ಪಾಚರ್ನ ಬೇತ್ತೇನೆ ಇದು ಬೇತ್ತೇನೆ ಒಂಚೂರು ಬುಡ್ದು ಬೆಟ್ಟಾತನೆ ಬೆಟ್ಟಾತನೆ ಬುಲೈತನೆ ಮಾತ ಕಿಲ್ ದಾದೆ ಮಾತು ತಿತ್ತು ಊರ್ಪ ಅಂದುಲ್ಲರ್ ನೀವು ಕಲ್ಲಿಡು ಕೊಯ್ಪುನಿ ದೋಂಟಿಡು ಕೊಯ್ಪುನಿ ಗೊತ್ತಾದ ಪೆಜ್ಜಿ ಇಕಡ ಕುಕ್ಕು ಕುಕ್ಕು ತಾ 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 ತರಗಿತ್ತಿ ಅವು ಬಂದು ಬುಲೈತನೆ ಸಾಧಾರಣ ಮಾತ ಅಂದ ಚಂದದ ಕುಕ್ಕು ಹೆಂಗಿದೆ ನೋಡಿ ಕುಕ್ಕು ಕುಡ್ಲದ ಕೊಕ್ಕು ಹಸೆಗೊಂಡು ಬುಲೆತಿನ ಒಕ್ಕ ಒಕ್ಕ ಬೇದಾಲ ಇದ್ದಿದೆ ಕುಕ್ಕು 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 ಇಂಜಾಂಡ್ ಸುನೆ ರಟ್ಟಿನ ಮೊಬೈಲ್ ಆಟದ ಕುಕ್ಕುದ ಬೇರಾಂಡು ಪೆಲಕಾಯೆಲ್ಲ ಉಂಡು ಸ್ಕೆಚ್ ಪಾಡೊಂದಿಲ್ಲ ಸ್ಕೆಚ್ ಪಾಡಿನ ಹಿಂಗೆ ಲಗಡ್ ತೆಪ್ಪೇರು ಮೂರು ಪಾತೇರು ನೀವು ಮಾರವ ನಮ್ನ
dadah ಒರಿಯೊರಿಯೇ ಪಾತೆರು ನೀನು oke ಒರಿಯೊರಿಯೇ ಎನ್ನು ನೀ ಈ ನಾನು ಕ್ಯಾಮರಾ ಪಾತಿರೊಂದಿಲ್ಲ ಆಯ್ತು ಬರಲಿ ಪಾತಿರೊಂದಿಲ್ಲ ಒಳ್ಳೆ ಕೈ ಪಾಟ್ರಲ್ಲಿ ಈ ಉಲ್ಟನೆ ಪಾತಿರ್ನು ಮನೇನ್ ತೊಟ್ಟಕೇನಿಯಾ ದೀಪಕ್ ಇಂಜೂರ್ಡ್ ಅಬ್ಬಾ ಕುಕ್ಕು ಕೆಲವು ದಿಕ್ಕಂಡು ನಾನೆಲ್ಲ ಉಂಡು ಎಂಕಲ್ನ ರೈಡ್ కొనట్టులా బార్ లాయక పులి పులి ఉండి చూచు రాదు మన బార్ లాయకుండా బార్ లాయకుండా ఉండప్పే బార్ లాయకుండా అంత అంత ఎండు ప్లీజ్ థ్యాంక్స్ ఫర్ వాచింగ్ ప్లీజ్ సబ్స్క్రైబ్ మై ఛానల్ నిన్న కారణం